ಹಾಯ್, ನಿಕುಲ್ತು ಒಂದುಲ್ಲಾರು ವಿಜಯ ಲಾಕ್ಸ್ ಬೆದ್ರ ಮಾತೆರೆಗ್ಲ ಸೊಲ್ಮೇಲು ಇನಿ ನಮ್ಮ ಒಂಜಿ ಉಚ್ಚಂಗಿ ದೇವಸ್ಥಾನ ನೆಕ್ ಪೋತ ಅವೇನು ಅಲ್ತ ವೀಡಿಯೋ ತೊಟ್ಟ. ಉಚ್ಚಂಗಿ ಮಾರಿಯಮ್ಮ ಕೋಟೆ ಬಾಕಿಲ್ದ ಪನ್ನಗ ಮುಲ್ತ ಮಹಾವೀರ ಕಾಲೇಜ್ ತಲ್ಪ ಎತ್ತಿನೆತ್ತ ಆದಿ ಅವಲು ಅಂಚ ಇನಿ ಎಂಕುಲು ಪೋಡು ಪಂಡದು ಪೋಯ ಅಂಚನೆ ದರ್ಶನ ಮಾತ ಇತ್ತಲು ಐತ ಒಂಜಿ ವೀಡಿಯೋ ನಿಕ್ಲೆ ತೋಜಪಾಯ ಎಂಚೆತ್ತನು ಪನ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ತು ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೇತೆ ಬೇತೆ ವೀಡಿಯೋ ಪಾಡ್ರೆ ಪ್ರಯತ್ನ ಮಲ್ಪೆ ನಿಕ್ಲೆಗೆ ಇಷ್ಟ ಆಪುಂದೆನ್ವೆ ಅಂಚನೆ ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ ಪನ್ನೊಂದು ಇನಿತ ವೀಡಿಯೋನು ಮುಗಿತೊಂದುಲ್ಲೆ ಬಾಯ್.